ಬೆಂಗಳೂರಿ ಬಾರಿ ಮಲ್ಲ ಜೋಸ್ತಿಯನ್ನ ಮನ್ಮಥ್ ಕುಮಾರ್ ಕೆಲ್ಲ ಮಾಡಿದಾರೆ ಕಂಬಳದ ಬಾರಿ ಮಲ್ಲ ಆರಿಗಲೊಟ್ಟು ಪೂರ ಮ್ಯಾನೇಜ್ಮೆಂಟ್ ತೂಪ ಕಂಬಳ ಉಂಡೊಂದು ಮಣ್ಣ ಆರಿ ದುಮ್ಮ ನಾನು ಬರ್ತದ್ದು ಗೀದಕ್ಕೆ ಹೋಗುದು ನಾನು ಪೂರ ರೆಡಿ ಮಾಡ್ತಿದ್ದು ಆರು ಆ ವರ್ಷ ತೀರ್ದು ಏರಿ ಅದಕ್ಕೆ ಅಂಕಲ್ ಒಂಜಿ ಒಂತೆ ಉಮೇದು ಕಮ್ಮಿ ಅಂಡ್ ಏರ್ಲ ಬೆರಿಟ್ ಬರ್ಮಾಡಲಿ ಪೂರ ಇಜ್ಜ ಅದು ಆರಣ್ಣಲ್ಲಿ ಒಂಜಿ ಬಾರಿ ಉಮೇದಾರೆ ಬಾರಿ ಉಮೇದು ಮುದ್ದಿನ ತುಂಬೆ ಶುರು ಮಾಡ್ಬೇರಿ ಎಲ್ಲ ನಂಜಿನ ಮಂಚ ಮಂಚ ಕಂಚಾರ ತೀರ್ಬೇಕು ಆ ವರ್ಷ ಅಂಕಲ್ ಅದೆಲ್ಲ ಉಲ್ಲಾಸ ಇಜ್ಜಾನೆ ಒಂಜಿ ಜನ ನೆನಪು ಮಲ್ಪಡ ಮನ್ಮತ್ ಕೆಲ್ಲ ಎಂಗಲ ಮನ್ಮತ್ ಏರಿಂದು ಮನ್ಮತ್ ಜೈನ್ ಎಂದು ಇತ್ತೇರು 2000 ಆಜೆಟ್ಯಾನಿ ಎರು ಕಟ್ಟಿನ ಹಿಡ್ದಿಂಚ ಕರೆನ 2018-13 ತೀರಿಯರು ಪಾಪ ಸೌಖ್ಯದ ತೀರಿಯರು ಆನಿ ಮುಟ್ಟಲ ಎಂಗಲ್ ಒಂಜಿ ಎರುತ್ತ ಬಾರಿ ಮಲ್ಲ ಅಭಿಮಾನಿಲ ಎಂಗಲ್ ಎರುತ್ತ ಮಿತ್ತು ಎಂಗಲ್ ಎರುತ್ತ ಪರ್ಫೆಕ್ಟ್ ಬೇಲೆ ಮಂತಿದಿನ ಜನ ದಯ ಬಂಡ ಓ ವಿಚಾರ ಬಂಡಲ್ಲ ಆಯ್ತು ಮನ್ಮತೇರು ರೆಡಿ ಆದ ಮನ್ಮತೇರು ಆ ಇರುತ್ತ ಪೂರ ಬಗ್ಗೆ ಚಿಂತನೆ ಮಂತಿದಿನ ಮನುಷ್ಯ ನೆಗರ ನೆನಪು ಬರ್ಬಿಡ್ದು ದಯ ಬಂಡ ವಾ ಕಷ್ಟ ವಾ ರಾತ್ರಿ ಪಗೆಲ್ಲ ಮನ್ಮತೇರು ಎರುತ್ತ ಮಿಂತ ಅಭಿಮಾನದ ಬೈದಿನ ಖಂಡಿತ ನೆನಪಾಲ್ಬಿಡಾರೆ ಜಗನ್ನಾಥ್ ಶೆಟ್ಟಿ ಎಂಗಲ್ಲ ಎಡ್ತೂರ್ದ ಎರು ಎಂಗಲೆ ಕೊರಡು ದಂಡ ಮಲ್ಲ ಪಾತ್ರ ಜಗನ್ನಾಥ್ ಶೆಟ್ಟಿನ ಮಧ್ವರಾಜ್ ಮಸ್ತ್ ಜನ ಉಳ್ಳೇರು ಉದಯ ಕೋಟೆಯನ್ನು ಅಶೋಕ್ ಕೋಟೆ ನೆನಪು ಅನ್ಕೊಡ